ಸಿರಿ ಚಂದನ ಮೋನಿದೈ ಸಿರಿ ಚಂದನ ಪಾಡು ಮಿಲ್ಗುಣ ಗುಣಗಳು ಕೋರಿದೈ ಚಂದನ ರಾಣಿ ಮೋಕಿಡಿ ಉಳೆಗೆ ಕೂಡುದು ರಾಣಿ ಗುಳಿ ಗುಳಿ ಬುಡು ಕಾಲದ ಕಾಲದ ಪೊತ್ತುಡು ಬರ್ಪಿನ ಪೊತ್ತುಡು ఈ ప్రపంచుడు పువ్వుని జర్లేదు అయితే సుగంధును ప్రపంచದ మోనిగా తోచిపోవుడా అండ
ಕಾಲ ಕಾಲಗೂ ಸರಿಯಾದ ನೀರು ಮಣ್ಣು ಗಾಳಿ ಗೊಬ್ಬರ ಬಲ್ಪು ಒಂದು ಮಾತು ತಿಕ್ಕೊಡಿಗೆ ಅಂಚೆನೆ ಪೊಣ್ಣುಡ್ತಿ ಜೀವನಡು ಪೊರ್ಲುಡು ಬುಲಿವುಡಾಂಡ ಪ್ರೀತಿ ವಾತ್ಸಲ್ಯ ವಿದ್ಯೆ ರೂಪ ಗುಣ ಸಂಸ್ಕಾರ ಒಂದು ತಿಕ್ಕೊಡಿಗೆ ತಿಕ್ಕು ನೀ ಏನಿಡ್ದು పెద్ద అప్పే మీరెడుదు దాగి పాత్ర పనుందులే సత్య ధర్మ న్యాయుడు మెరుపున సీమి ఊకేండ మాతిర్ల పంపిణీ ఊపల్లేగి ఒడిపు పంಡ ಉಡುಪಿ ಇಂದು ಉಡುಪಿಗೆ ಕುಡಂಜಿ ಪುದರೆ ಉಡುಪು ಒಡಿಪು ಅಂತ ಪನ್ಪೇರು ಈ ನಮ್ಮ ತುಳು ಭಾಷೆಡು ಈ ನಮ್ಮ ತುಳು ಭಾಷೆ ಮುಲ್ ಪರಸು ಅದು ಮೆರುಪುನಾರಿಯೇರು ಎನ್ನಪ್ಪಾಜಿ ಸತ್ಯರಾಜೇರು ಅರೆಗೆ ಮಗಲಾದು ಪುಟದು ಈ ಪ್ರಪಂಚದ ಬೊಲ್ಪುನು ತುಯ್ಯೆ ಆತ ಎತ್ತೆ ಈ ಪುಷ್ಪರಾಣಿನ ಜೀವನಡು ಎಂಕು ಊಲ ಕೊರತೆ ಪಡೆದು ತೋಜಾದಿಜೀರ್ ದಾರಿಪಲ್ಲಿಗೆ ಎಲ್ಲಿಡೆ ವಿದ್ಯೆನ ಅಭ್ಯಾಸ ಮಲ್ಪೆರೆ ಗುರುಮಠ ಕಡಪುರ್ದು ಕೊರಿಯೇರೆ ಬೋಡು ಬೋಡಾಪಿನ ವಿದ್ಯೆನ ಮಾತ ಕಲ್ತೊಂಡೆ ಅರಮನೆಗೆ ಬತ್ತು ಸೇರುಂಡೆ ಮನಸ್ಸಿಗೆ ಭಾರಿ ಸಂತೋಷ ಸಂತೋಷ ಕಾರಣ ಬೇತರೆ ಎನ್ನ ಅಪ್ಪಾಜಿ ಎನ್ನ ಕೈತಲು ಬತ್ತದು ಇದನಿಟ್ಟು ಎನ್ನ ಅಪ್ಪಾಜಿ ಪಾತ್ರೆ ಮಾತ ಅಂಚ ಮಾತ ಬರ್ಪುನಾರೆ ಆಂಡ ಇನಿ ಅಂಚತ್ತೆ ಎನ್ನ ಅಪ್ಪಾಜಿ ಬತ್ತದು ಒಂದು ಚಿತ್ರಣ ತೋಜ ಇರಿಂಕ್ ಆ ಚಿತ್ರಣ ಇತ್ತಿಂದ ಅದು ಗೊತ್ತುಂಡೆ ಒಂಜಿ ಪೊರ್ಲದ ಬಂಗಾರದ ಪದ್ದಿ ಅವು ಗೊತ್ತುಂಡೆ ಮಲ್ಲಿಗೆ ಸರ ಆಯ್ತು ಒಂಜಿ ಪೊರ್ಲದ ಪದಕ ಆ ಪದಕದ ತುದು ದಾದನ ಗೊತ್ತಿಜ್ಜಿ ಎನ್ನ ಮನಸ್ಸಿಗೆ ಆ ಪದಕ ಬೋಡು ಬೋಡು ಪನ್ಪುಲ ಕಾವೊಂದು ಇತ್ತಂಡೆ ಅಪ್ಪಾಜಿನ ಒಂದೇ ಪಾತ್ರ ಪಂಡೆ ಅಪ್ಪಾಜಿ ಎಂಕ್ ದಾದನ ಇಪ್ಪಡು ಆ ಪದಕ ಎಂಕ್ ಬೋಡು ಒಂದು ಆ ಪದಕನ ಮಲ್ಪುನಾರಿ ಏರು ಗೊತ್ತುಂಡೆ ಈ ಊರುಡು ಬಾರಿ ಪುಗರ್ತಿನ ಪಡೆಯಿಂಗಾರಿಗೆ ಹಾ ಬೊಗ್ಗು ಬೊಗ್ಗು ಶೆಟ್ಟಿಂದ ಪನ್ಪಿರ ಆರು ಮಲ್ತಿನಗೆ ಇತನೆಟ್ಟ ಆರು ಮಲ್ತಿನಂಚಿನ ಒಬ್ಬೇ ಒಂದು ಕೆಲಸ ಇತನೆಟ್ಟ ಹಾಳು ಪನ್ಪಿನ ಆತಿಜಿಗೆ ಅಪ್ಪಾಜಿನ ಪನ್ನಕ್ಕೆ ಅಪ್ಪಾಜಿ ದಾದ ಪಂಡೇರು ಆವು ಮಗರ ಲೆಪ್ಪಡಾವೆಂದು ಪಂಡೇರು ಅಪ್ಪಾಜಿ ಲೆಪ್ಪಡ ಇನಾತ ಅಣ್ಣನಿ ಮೋಸ ಆಂಡಿ ಆರು ಬರ್ಪುನಂಚಿನ ಪೊರ್ತುಗು ಅರಮನೆಟ್ಟಿ ಯಾನಿಜ್ಜಂದೆ ಪೋಯೆ ಸಕಿನ ಕೊಟ್ಟಿಗೆ ಸೇರನ್ನು ಪೂತ ತೋಟಗೂ ಪೋಯಿನಾಲು ಆರು ಬತ್ತಿನಂಚಿನ ವಿಷಯ ಇಂಕ ಗೊತ್ತೇ ಆಯ್ಚಿ ಐದಕ್ಕೆ ಅಪ್ಪಾಜಿ ಪಂಡಿರ ಆರು ಬತ್ತು ಪೋಯಿರು ಮಗ ಅಂದು ಆಂಡ್ರನ ಮನಸ್ಸು ಕೇಂಡಿಜಿ ಏನ ಜೀವನದ ಒಂಜಿ ಆಸೆವು ಗೊತ್ತುಂಡಿ ಯಾನು ತೂಯಿನ ಒಂಜಿ ವಸ್ತು ಎಂಕವು ಬೋಡು ಪಂಡ ಅಂಡ ಅವಿನ ಇಂಚಲ ನೆನಪಡಿ ಬೋಡು ಪಂಡ ಬುಡ್ಪುರ ಕ್ರಮನೇ ಇಜ್ಜಿ ಅವು ಒವೇ ವಸ್ತು ಅವಡು ಅಂಚೆನೆ ಇಂದುಲ ಅದಕ್ಕೆ ಬೋಡದ ಪಿದಾರ್ಥ ಬೈದೆ ಯಾನು ತಡಮಲ್ಪನ ಸರಿಯತ್ತೆ ಆಯ್ನ ಅತ್ತು ಬೇಗ ಆ ಬೊಗ್ಗು ಶೆಟ್ಟಿ ನಡಿಗೆ ಪೋವಡು ಆತ ಎತ್ತೆ ಉಡುಪಿಡು ಜಾತ್ರೆ ಅವನೊಂದಿಗೆ ಕೃಷ್ಣ ಮಠಟ್ ಕೃಷ್ಣ ದೇವಿಯನ್ನ ಜಾತ್ರೆಗೆ ರಡ್ಡು ಬೇಲೆ ಒಂಜೇ ಕಡೆ ಟಾಪುಲ ಕಾಂಡ್ ಆಯ್ನ ಅತ್ತು ಬೇಗ ಮುಲ್ಪರ್ದು ಪೋಪಿತ್ತುಕ